ನಿಕಲ್ನ ಮನಸ್ಸಿಗೆ ಬೇನೆ ಕೊರ್ದು ನಿಕ್ಲೆ ತೊಂದರೆ ಕೊರ್ರೆ ಅನ್ ಬೈದಿಚ್ಚಿ. ಕಾನೂನು ಪ್ರಕಾರ ಈ ರನ್ನನಕ್ಲಿನ್ ಕೊಲೆ ಮಲ್ತಿನಕ್ಲಿಗೆ ಶಿಕ್ಷೆ ಅವಳು, ನಿಕ್ಲೆಗೆ ನ್ಯಾಯ ತಿಕ್ಕೋಡು. ಶಾಬಾಷ್, young and energetic dynamic police officer. ಇಂಚ ಮತ ಪಾತೆರ್ದು ಆಶ್ವಾಸನೆ ಕೊರ್ಪಿನಿ ಮಸ್ತ್ ಸುಲಭ, ಪಂಡಿಲೆಕ್ಕ ನಡಪುನಿ ಮಸ್ತ್ ಕಷ್ಟ. ಈರ್ನಂಚಿನ ಆಶ್ವಾಸನೆ ಕೊರ್ಪಿನ ಪೊಲೀಸ್ ತಕುಲು ಗಲ್ಲಿ ಗಲ್ಲಿಡ್ ತಿಕ್ಕುವೆರು, ಬೊಕ ಕೈ ಕಡ್ದು ನಿಕುಲು ಮನಿಪಂದ ಕುಲ್ಲುವರು, ಇನಿ ಎಲ್ಲ ಪಂದು ನಲಿಪವರು, ಒಂತ ದಿನ ಕರಿಬುಕ್ಕ ಮಾತ ಮರಪುವರು. ಎಂಕ್ಲೆಗೈನ ಬೇನೆ ನಿಕ್ಲೆ ಗಾನಗನೆ ಗೊತ್ತಾಪುನು. ಈ ಇನ್ವೆಸ್ಟಿಗೇಷನ್ಗೆ ಪೊಲೀಸ್ ಡಿಪಾರ್ಟ್ಮೆಂಟ್ಗೆ ನಿಕಲು ಸಹಾಯ ಮನ್ಪೊಡು. ಅವು ಬಿಡ್ದು ಪೊಲೀಸ್ ತಕ್ಲೆಗೆ ಇಂಚ ಪಾತೇರ್ನ ಸರಿಯತ್. ದಾದ ಮಲ್ತು ನನ್ನ ಗೊತ್ತು ನನಗೆಲ್ಲ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಸಾರ ಕೋರ್ನ ಸ್ಪಾಟ್ ಬುಡ್ಪಾರು, ಲಕ್ಷ ಕೋರ್ನ ಕೇಸನೆ ಮುಚ್ಚುವರು. ಎಂಕಲ್ ನಂಚಿನ ಪಾಪದಕುಲು ನ್ಯಾಯಕ್ಕೇನರ ಪೋಂಡ ಸತ್ಯನ ಸುಳ್ಳು ಮಲ್ಪರು, ಸುಳ್ಳು ಸತ್ಯ ಮಲ್ಪರು. ಮೇಡಮ್, ಇರ್ ಪೊಲೀಸ್ ಡಿಪಾರ್ಟ್ಮೆಂಟ್ಗೆ ಸವಾಲ್ ಪಾಡ್ದಾರೆ. ಪೊಲೀಸ್ ಡಿಪಾರ್ಟ್ಮೆಂಟ್ಗೆ ತ್ರಿವಿಕ್ರಮಾದ ಮೂಜಿ ದಿಕ್ಕಿಡ ರಕ್ಷಣೆ ಗುಂತಿನ ಈ ಸಿಂಹದ ಬಾಯಿಗೆ ಕೈ ಪಾಡ್ದಾರೆ. ಆಕಲು ಓಲೆಪ್ಪಾಡಿ ಎಂಚೆನೆಪ್ಪಾಡಿ ವಾ ತೋಜಂದಿನ ಕೈಕಲ್ನ ರಕ್ಷಣೆ ಆಕಲ ಪಿರ ಒಪ್ಪಾಡಿ. 24 ಗಂಟೆದೊಲೆ ಆಕಾಶ ತಿರ್ತಾಂಡಲ, ಭೂಮಿ ಮಿತ್ತಾಂಡಲ. ಸರಿ, ಪೊಲೀಸ್ಗೆ ಸವಾಲ್ ಪಾಡ್ನ ಇರಿಗೆ ಸವಾಲಾದ ಬರ್ಪೆ. Madam, no logic, only magic. ಏ ದುರ್ಗಿ, ನಮ್ಮ ಗುರಿ ನಮಕೆ ಕತೆ ಕಟ್ಟದು ಪರ್ಬಗು ಬರ್ಪೆ. ಏನನ್ನ ಬಿರಿಯಾನಿ ಮಂತ್ ಕರ್ತ ತಿನ್ಲೆ ಪಣ್ಣದು ಎಂಕ್ಲೇನೆ ಬಕ್ರ ಮಲ್ಪೆರೆ ತೋಣುಂದಾಂಡ ನಮ್ಮ ಬುಡುವನ. ಎಂಕ್ ಈ ಕುರಿ ಕೊರ್ತಿನ ಪಾತ್ರ ತತ್ತನು ಅಂಡ ಎಂಕುಲು ಈ ಕುರಿ ಕೊರ್ತಿನ ಪಾತ್ರ ತಪ್ಪೆರ ಬಲ್ಲಿ. ಈ ಕುರಿನ ಎಂಕ್ಲೆಗ್ ಬಲಿ ಕೊರ್ರ ಬುಡು. ಈ ಎಂಚ ಬತ್ತನ ಅವೇ ಸಾದಿರ ರೈಟ್ ಪನ್. ದುರ್ಗಾ ಶೆಟ್ಟಿ ಪರ್ಬ ಬರ್ಪುಂಡು ಒಂದು ಪರಕೆ ಕಟ್ಟೊಂದು ಕುಲ್ಲುಂಡ ಯಾವಜಿ ಬಲಿ ಕೊರ್ಪಿನ ಕುರಿಕ್ ಸುರುಕು ದಾದ ಬೋರ್ಡುಂದು ತೆರೆಯೋ ನೋಡು. ಅವೇ ನೀ ಮಲ್ತಿಜ ಯಾನ್ ಕೊರಿಯೆ ಐಕೌ ಎನ್ನ ಕಡೆಕ್ ಬತ್ತಂಡು ಇತ್ತವ್ ಎನ್ನ ಸೊತ್ತು ನಿನ್ನ ಮೋನೆಡು ಮೀಸಂದಿತ್ತುಂಡ ನಿಕ್ಕಲ್ಡ ತಾಕತ್ತು ಪಂದಿತ್ತುಂದಾಂಡ ನಿಕ್ಕಲ್ ತಾಂಟಲೆ ಇಚ್ಚ ಯಾಂತು ಉನ್ವೆ. ಸಂತು ಜಾಸ್ತಿ ದೊಂಡೆ ಬಿಚ್ಚ ಅವ್ರ್ಚಿ ದೊಂಡೆಡು ನೆತ್ತೆರು ಬರು. ಏ ಸುಭಾಸ, ದುಂಡೆಡು ಬಾಯ್ಡು ನೆತ್ತಿರು ಬರ್ಪಿನಿ ಅಪರಾ ಸ್ಟೈಲು ಇತ್ತದ ಸ್ಟೈಲ್ಡ್ ಆಕಿನಲ್ಲ ಗೊತ್ತಾಬ್ಜಿ, ನೆತ್ತಿರ್ ಬರ್ಪಿನಲ್ಲ ಗೊತ್ತಾಬ್ಜಿ, ಮಿತ್ತು ಬೋಯಿನ ಗೊತ್ತೇ ಆಪುಜಿ. ದುರ್ಗಾ ಶೆಟ್ಟಿ ಯಾನ್ ಮಸ್ತ್ ಪಾಪ ಪಕ್ಕಡೆಯನ್ನ ಕೈಟು ಪಾಪದ ಬೇಲೆ ಮಲ್ಪವರ್ಚಿ ಜಾಗ್ರತೆ. ಸುಭಾಸ ಆಹಾ. ಕುರಿ ಕೊಬ್ಬಿದಷ್ಟು ಕಟುಕನಿಗೆ ಲಾಭ. ಐಕಿತ್ತೆ ದಾದ ಮಲ್ಪೋಡನ್ನ. ಟೈಮ್ ಲಕ್ಕ ಟೈಮ್ ಉಪ್ಪಂದು ಮಾತೆರ್ಲ ಒಂಜಿ ಟೈಮ್ ಬರ್ಪುನು. ಆ ಸುಭಾಸ್ ಕೋಡೆ ಮುರಡಿ ಪುಟ್ಟಿನ ಬಾಲೆ ಎನ್ನ ದೊಂಡೆರ್ದೆ ನೆತ್ತೆರ ಬರ್ಪುಡು ಪನ್ಪೆ. ಗೊಬ್ಬುನ ಬಾಲೆ ದೊಂಡೆ ಬಿಚ್ಚೋಂಡು ಪಂಡದು ಈರ್ ಮಂಡೆ ಬೆಚ್ಚ ಮಲ್ತನ ಆಪುನನ್ನ ಎನ್ನಡ ದಾದಾ ಅವಡು ಬನ್ನಿ. ರಾಬರ್ಟ್ ಆಯ ಬಿಚ್ಚಾಯಿನ ದೊಂಡೆಲ ಆಯ ಪಾತೆರ್ದಿನ ನಾಲೈಲ ನನ್ನ ದುಂಬು. ಏನಾಗ್ಬಿಡ್ಲಿ ಏತು ಬಲಿಪೋಯ ಸೈಪೆಂದು ನಿಘಂಟಾಯಿ ಬೊಕ್ಕಲ ಬಲ್ತ್ ದಾದ ಪ್ರಯೋಜನ. ಈ ರಾಬರ್ಟ್ ಅವರ ಡಿಸೈಡ್ ಮಂತಿ ಬೊಕ್ಕ ಮುಗಿಣಿಂದ ಲೆಕ್ಕ ಜೀವ ಪುನಃ ಕಡ್ತಂದಾಂಡ ತುಲ್ಲರ್ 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 ಸೈಪೇರು ಐಕೆ ಪನ್ಪಿನಿ ಆಪಲ ಜೋಡುಪ್ಪುನಗ ತುಲ್ಲರ್ರೆ ಬಲ್ಲಿಂದ ಅಕ್ಕನ ಸಪಟು ಬೆಚ್ಚ ನಿತ್ತಿರು ಬಾರಿ ತುಲ್ಲರುಂತ ಬಾಯಿ ಮುಚ್ಚಿದು ಮನಿಪಂದೆ ಕುಲ್ದು ಅಂದಾಂಡ ಈ ಗತಿ ಬೈದೊಮ್ಮೆ ನಿಕ್ಕ ಬೈದೊಮ್ಮೆ ತಪ್ಪು ಮಲ್ತಾ. నేను ಹೊಲ ಪತ್ರ ಅಟ್ಟಿ ತಿನ್ಪೆ. ಸಯ್ಯರನಗ ನಟದು ಬದುಕುವೆಗೆ ಸಯ್ಯರನಗ ನಟದು ಬದುಕೊತ್ತಮೈ. ಒಂಜಿ ವೇಳೆ ಮಿನಿ ಅಕ್ಕ ಗೊತ್ತಾಂಡ ನಿಕ್ಲೇನ ಪತ್ತಾವಲು. ಪದ ಏರಿಂಗ್ಲಿನ್ ಎಂಗ್ಲಿನ್ ಪತ್ತಾವಲ ಪತ್ತವಾಡು ಪತ್ತವಾಡಿಯಾ ಪತ್ತವಾಡು ಎಂಕ್ಲನತ್ತು ನೀ ನಾನು ಮಗ್ಗ. ಓ ಲೈಫ್ ಎಂಜಾಯ್ ಮಲ್ತ ಅಕ್ಕನ ಸೆರಂಗದ ಪಿರೋಡು ನಲ್ತೊಂದು ನಲ್ತೊಂದು ಎಂಕ್ಲೆಗ್ ಮುಕ್ಕಲ್ ದಕ್ಕದು ಬದುಕು ಅಂತ ನಾಯಿ ಹಣದಾದ ಮಲ್ಪನು. ಇತ್ತೆ ನಿನ್ನ ಆಯುಷ ಎನ್ನ ಕೈಟುಂಡು. ಪೋ ಅಕ್ಕಡ ಬನ್, ಪೋ ಅಕ್ಕಡ ಬನ್, ಪೋ ಪೋ ಅಕ್ಕಡ ಬನ್, ಪೋ ಪೋ ಅಕ್ಕಡ ಬನ್, ಪೋ ಅಕ್ಕಡ ಬನ್, ಪೋ ಅಕ್ಕಡ ಬನ್. ಆ ಈ ಬರೇರ ಗೊತ್ತಿಜ್ಜಂದಿನಕುಲು M P M L A ಅನಗ ರೋಡ್ ಬೊಂಡ ಮಾರೊಂದಿತ್ತಿನಲ್ಲಿ ಡಾನ್ ಆತಲ್ ಪಂಡ ಮಲ್ಲ ವಿಷಯನತ್ ಮೊಕಲಾನೆ ಬರ ಮಾತ ಈತೆ. ಸುಭಾಷ್ ಸುಭಾಷ್ ಸೈತಿನ ದೇಶ ಸೇವೆಕೆಲತ್ತಿ ಭಾರತ ರತ್ನೆಲತ್ತಿ ದೇಶಕ್ಕಾದ ಗಡಿಟ್ ಗಡಿ ಕಾಪುನ ವೀರ ಯೋಧೆಲತ್ತಿ. ಅಯ್ಯೋ ದೇವ್ sir ambulance phone ಮಾಡ್ತಿ nine post mortem ಕಡಪಡಿಯ. ಏಯ್ ಕಾಕಿ ಹೊಸತ್ ಕಾಕಿ ಪಾರ್ದ ಎನ್ನ ಊರಿಗೆ ಬೈದ ಜಾಸ್ತಿ ರಟ್ಟಡ ಹೊಸತ್ ಕಾಕಿ ಪಾರ್ದಿನ ಮಾತೆರ್ಲ ಸುರು ಸುರುకి ಇಂಚನೆ ಪಾತೆರ್ನು ವರ್ಷಲು ಕರಿಲಕನೆ ಪರ್ಬಲು ಬರುಂದುಪ್ಪುಂಡು ಅಪ್ಪಗ ನಿನ್ನಂಚಿನ ಪೊಲೀಸ್ ತಕ್ಲು ನಟ್ಟರ ಬರ್ಪುಂಡು ನುವೇ ದುರ್ಗಿಡ. ಏ ದುರ್ಗಿ ಯಾನು ಸರ್ಕಾರದ ಕೆಲಸ ಮಲ್ಪುನ ಸರ್ಕಾರಿ ಸೇವಕೆ ಐಕೆಂಕ ಸರ್ಕಾರ ಸಂಬಳ ಕೊರ್ಪುಂಡು ನಿನ್ನಂಚಿನ ಕೊರ್ಪಿನ ಲಂಚದ ಭಿಕ್ಷೆಗೆ ಕೈಯೊಡ್ಡಿನ ಲಂಚವತಾರತ್ತಿ ಸೂರ್ಯೆ. ಈ ಬತ್ತನ ರೋಡ್ ನಿನ್ನ ಮೆಕ್ಕೆ ಬೂರ್ದು ಸೈತಿನೇನು ತುಯ್ಯನ ತೂದು ಪೋಂದು ಪೊಡು ಅವು ಬುಡ್ದು ಸರ್ಕಾರಿ ಸಿಂಹದ ಬಾಯಿಗೆ ಕೈ ಪಾಡ್ದು red boundary cross ಆವಡ್ಚಿ. ನನ್ನ ಒಂಜಿ ಪಾತೆರ ಪಾತೆರ್ಯ ಯಾನ್ ಪಾತೆರುಜಿ ಎನ್ನ ಸರ್ವಿಸ್ ರಿವಾಲ್ವರ್ ಪಾತೆರ್ನು ದಿನ ಬೊಲ್ಪಂಡ ದಿನೋಕರ್ಯನ್ ಕೆರ್ದು ಆಯನು ಮೇನ್ ಪೋಡಿಗಟ್ಟದ ಜೀವನ ಮಲ್ಪುನಾಗ್ಲಿಗೆ ರೋಡ್ ಉಂದುವೆ ಗತಿ. ಏಯ್ ಈ ದುರ್ಗಿಗೆ ಆವಾಜ್ ಪಾಡೋದಿಲ್ಲನಾ ಹೊಸತಾದ ಕಾಕಿ ಪಾಡ್ದೊಂದು ಸಿಟ್ಟಿಟ್ಟು ದಬ್ಬಾಳಿಕೆ ಬಲ್ಪೆರ ಬತ್ತಿನ ಎತ್ತೋ ಜನ ಪೊಲೀಸ್ ತಕ್ಲೇನು ಅಡ್ರೆಸ್ ಇಜ್ಜನ್ನ ಊರು ಕಡಪುಡ್ದೆ ಈ ಲಾ ಲಿಸ್ಟ್ಗೆ ಸೇರಡ. ಏ ದುರ್ಗಿ ಎಡ್ಡೆಡು ಪನೊಂದುಲ್ಲ ಪೊಕ್ಕಡೆ ಎನ್ನ ವಿಷಯಕ್ಕೆ ತಾರೆ ಪಾಡುಡ್ಚಿ ಬೇಲೆ ಮಲ್ತನ ತಿಂಗೋಲ್ ತಿಂಗೋಲ್ ಸಂಬಳ ದೆತೊಣನ ಆತುಟುಪ್ಪಡು ಓವರ್ ಪಾತ್ರದುಲ್ಲ ದುರ್ಗಿ ಸದ್ಯಗೆ ನಿನ್ನ ಪುಡಲ ಬೂರುಡು. ಏ ಶಕೀಲಾ ಯಾ ನಿನ್ನ ಮುರಳಿ ಪಿಕ್ಚರ್ ತೀಯ ಗೊಬ್ಬಾಟಿಗೆದ ಗೊಬ್ಬು ಎಂಚಿನ ಸೂಪರ್ ಆಕ್ಟಿಂಗ್ ಯಾ ಶಕೀಲನೇ ಸೈಡ್ಗೆ ದೀತ ಅವಂದು ಈ ಐಟ್ ದಾನೆ ಆ ನಮ್ಮನೆ ಸೇಂಕುನಿ ಅವ್ರ ಡೈರೆಕ್ಟರ್ ಪಂಡಿನಿ ಸೇಂಕರ ಆ ನಮ್ಮನೆಲ್ಲ ಸೇಂಕಂಡತ್ತೆ ಪ್ರೊಡ್ಯೂಸರ್ಗೆ ಕಾಸು ಬೊಕ್ಕ ಎನ್ನಂಚಿನಕ್ಲೆ ಪಿಕ್ಚರ್ದ ಮಿತ್ತು ಪಿಕ್ಚರ್ ಅಂಚ ಯಾನತೆ ಶಕೀಲಾ ಈ ಸೂಪರ್ ಯಾ thanks ಯೇ ಇಂಚಿನ ಮಸಾಲ ಇತ್ತಿನೇ ಪಿಕ್ಚರ್ ಅತ ಇಂದೇ ಬಾಬು ಈರೊಂಜಿ ಹೀರೋ ಅದು ಪಿಕ್ಚರ್ ಪ್ರೊಡ್ಯೂಸ್ ಮಲ್ತಂದುಲ್ಲರತ್ತೆ ಐತಾ ಹೀರೋಯಿನ್ ಸೆಲೆಕ್ಟ್ ಆಯರೆ ಅಂದ್ ಆಂಡ್ ಏರಿಯೇ ಈರೆ ಅಯ್ಯೋ ಯಾನೇ ಅಂದ್ ಈರೆ not a joke. No no not a joke only shock. Naughty director ಏರಿಯೇ director ವರ್ಮೇಂದ್ picture ತಪ್ಪುದರೆ ಕೋಡಿ ಎತ್ತಿನ ಬುಲ್ಪು ಡೈರೆಕ್ಟರ್ ವರ್ಮೇನೆ ವರ್ಮತ್ತಿ ವರ್ಮೆ ವರ್ಮೆ ಓ ಕೊಡಿಟುಂತನೇರಿಯೇ ಯಾನಿ ಹಾ ಅವ್ ಡೈರೆಕ್ಟರ್ ವರ್ಮನೆ ಅವು ಏರಿಯೇ ಅವು ರಾಮ್ ಗೋಪಾಲ್ ವರ್ಮನ ಮೆಗ್ಗಿ. ಓ ಮೈ ಗಾಡ್ ರಾಮ್ ಗೋಪಾಲ್ ವರ್ಮನ ಮೆಗ್ಗೆನ ಹೊರ ಮೀಟ್ ಮಲ್ಪಲೆ ಅಲಾವಲು ಉಂದೋಂದಿನಿ ಬಲ ಯಾನಿ ಗುರ್ತಾನ್ ಬಲ ಕಮ್ ಮೇರೆ ಡೈರೆಕ್ಟ್ ವರ್ಮೇಂದ್. Wow nice handsome. Thanks. ಇರೆಗೆನ್ನ picture ಮಸ್ತ್ ಸೀನ್ ಉಂಡವೆ. ವಾವ್ ಅಂಚಂಡ ಫಿಲ್ಮ್ ಗಂಟೆ ಗಟ್ಟಲೆ ಆಕ್ಟ್ ಮಾಡ್ಕೊಳ್ಳಿ. ನಿಖಲ ಮಸ್ತ್ ಸೀನ್ ಎನ್ನ picture the budget ಜಾಸ್ತಿ ಆವಂದತ್ತ. ಇರ್ದಾಲ ಟೆನ್ಷನ್ ಮಾಡ್ಕೊಡ್ಚಿ ಬಾಬು ಜನನ್ ಹೀರೋಯಿನ್ ಮಲ್ತಂಡ ನಾಳೆ ಫೈನಾನ್ಸರ್ ಯಾನೇ ಗುರ್ತ ಮಲ್ತ ಕೊರ್ಪೆ ಮಾತ ಬೋದು ಈ ತೋರಿದನು ನನ ಒಲ್ಲ ಏನ ನಾಡೊಂದು ಬತ್ತೇರ್ನ ನೀನೇ ಅಡೌದಿ ಉಡವು ಇಚ್ಚಿನ ಮಲ್ಲೆಜ್ಜಿ ಮೊಲೆನ್ ಫಿಕ್ಸ್ ಮಲ್ಪಲೆ ಲೈಫ್ ನು ಸೆಟ್ಲ್ ಮಲ್ಪುವೆ. ರಾಬರ್ಟ್ ಸೂರ್ಯ ಕಂತಿ ಬೊಕ್ಕಲ ನಿನ್ನ ಮೋನೆಡಿ ತೆಲಿಕೆಂಡು ಪಂಡ ಈ ಬಾರಿ ಖುಷಿಟುಲ್ಲದ ಅವೇ ಈ ಸೂರ್ಯನ ಮೋನ ತೂಯಿನ ಕೂಡ್ಲೆ ಆ ಖುಷಿ ಮಾಯಾಂಡ ಅಂಚಂಡ ಈ ದಾದನ ತಪ್ಪು ಮಲ್ತದ ಅವನಿಗೆ ಗೊತ್ತಾದು ನಿನ್ನ ಮೋನೆಡು ಬೆಗರು ಪುಟ್ಟೊಂದುಂಡು ಪೊಕ್ಕಡೆ ಪೊಕ್ಕಡೆ ವಾ ಪೊಲೀಸ್ಲ ಏರೆಲ್ಲ ನಾಡೊಂದು ಬರ್ಪುಜೇರಿಯ ಅಂಚಂಡ ನಿಕ್ ಗೊತ್ತಾದು ಪೊಡತ ನನದಾಯಕ ತಡ ಮನ್ಪುನು ಪಿದೊಡ್ಗಣ. ದೇವ್ ಸೆಲ್ ಓಪನ್ ಮಲ್ಪ. Yes sir. ಏಯ್ ಸೂರ್ಯ ಈ ತಪ್ಪು ಮಲ್ತೊಂದುಲ್ಲ. ತಪ್ಪು ಮಲ್ತಿನಕ್ಕೆ ನಿಕ್ ಶಿಕ್ಷೆ ಕೊರೊಂದುಲ್ಲ. ಎಂಕ್ ಶಿಕ್ಷೆ ಕೊರ್ಪುನ ಮುಟ್ಟೈ ಆತಿ ಜೈ ನಿಕ್ ನನಲ ಗೊತ್ತಾಯ್ಜ ನೀನಾಡ್ದು ಮಲ್ಲ ಜನ ಏನಕ್ಕೆ ನೀನ ನಾಯ್ದಲ್ಲಕ ಹೋಯ್ತಂಬತ್ತೆ ನಾಯ್ದಲ್ಲಕ ನಿನ್ನ ಕಾಕಿಗೆ ಮರ್ಯಾದೆ ಉಂಡು ಎಂಕಲ ಗೊತ್ತುಂಡು ಅಣ್ಣ ಎಂಕಲ್ ಲೆಕ್ಕ ಕಾಕಿ ದೆತ್ತದ ಎಂಕಲ ತಂದೆಗೆ ಬಲ ಅಪಗ ಎಂಕುಲು ಏರೆಂದು ಗೊತ್ತಾಪುಂಡು. ತೆರಿಕೆ ನಿನ್ನೆಂಚ ಬೆಂಡದೆ ಪಡ್ ಬಂದು ಎಂಕಲ ಗೊತ್ತುಂಡು. ಏ ಸೂರ್ಯ, ನಿನ್ನ ಬೇನೆಗಿಯೇ ಕಾರಣಪ್ಪ. ಆಲೋಚನೆ ಮಲ್ಪು. ಹಲೋ ಪನ್ಲೆ ಕೊರ್ಪುಜಿ ದಾದಾಲ್ಪ. ನಾನು ಸೋಮೇಶ್ವರ ಬೀಚ್ ಕಾರದ ಮಿತ್ ಕಾರ್ ಪಾಡ್ದು ಚೇರ್ಡ್ ಕುಲ್ದೆ ನಿಕ್ ತಾಕತ್ತಿತ್ತನ ಬತ್ತು ಉಸುಲು ಮಲ್ಪಿಯ ಅವಲೇ ಉಂಟು ಇದ್ದೇನ ಜವನೇರ್ ಅಡೆಗೆ ಬರ್ಪೇರು ಬಲಯ. ಸರ್ ಸರ್ ಇದು ನೆಕ್ಸ್ಟ್ ಪಿಕ್ಚರ್ದ ಪ್ರೊಡ್ಯೂಸರ್ ಕಾಲ್ ಮಲ್ತಿತ್ತೀರಿ ಅಂಚಂತೆ ಡಿಸ್ಕಷನ್ ಮಲ್ತು ಬರ್ತೀನಿ. ಈ ಪಿಕ್ಚರ್ ಮುಖ್ಯಂದನೆ ಕುಡೊಂಜಿ ಪಿಕ್ಚರ ಅವು ಬುಡ್ಲೆ ಸರ್. ಇತ್ತೆ ವಿಲನ್ ನಕುಲ್ ಬರ್ಪೇರು ಮಾತೆರ್ಲ ಬತ್ತದು ಅಂಚೆ ನೀರ್ನ ಮಿತ್ತು ಕೈ ಪಾಡು ಆಪಾಗ ಈರು ಕ್ಯಾಪ್ ತಂಡೆ ಒಂಜಿ ಬಿಡ್ಪಾರ. ಆ ಸೌಂಡು ಸೋಮೇಶ್ವರದ್ದು ಗಾಂಧಿನಗರ ಮುಟ್ಟಕ್ಕೇನು ಅಪ್ಪಗ ಹೀರು ಹೀರೋ ಅಪ್ಪ. ಹೌದಾದ ಬೇಡಿಯ ಅತ್ತಿಯೇ ಅವು ಸಿನಿಮಾದ ಸೌಂಡ್ ಎಫೆಕ್ಟ್ ಆತೇನಾ. ಇಂಕ ಈ ಸೀನ್ ಭಾರಿ ಖುಷಿ ಅಣ್ಣ. ನಿಕ್ ಶೂಟಿಂಗ್ ಬೇಗ ಸ್ಟಾರ್ಟ್ ಮಾಡು. ಸ್ಕ್ರಿಪ್ಟ್ ಗಿಫ್ಟ್ ಬರ್ಚಾ ಸ್ಕ್ರಿಪ್ಟ್ ಮತ್ತ ದಾಯ ಪಕ್ಕಡೆ ಮುಂದಕ್ಕೆ ಮತ್ತ. ಸರ್ ನಾನು ಒಂಜಿ ಚೇಂಜಸ್ ಉಂಟು ಪೇತ ಎಂಚಿನ ಚೇಂಜಸ್ ಅಂಡ ಅಕುಲ್ ಮಾತ್ರಲ ಬತ್ತದು ಇರೆಗ ಹಾಕುವೆ ಅಂಡ ಅಕುಲ್ ಏತ್ ಹಾಕೊಂಡಲ್ಲ ಈರ್ ಪಿರ ಹಾಕರ್ ಇಜ್ಜಿ ನೆಟ್ ಹೀರೋ ಯಾನೇನ ಹೀರೋ ಹೀರೇ ಸರ್. ಮಾತ ಪಿಕ್ಚರ್ ಹೀರೋ ನಕಲ್ ಲಾಗಿ ಲಾಗಿದ ಹಾಕುವಿರು ಮುಂದುದಾನೆ ಇಂಚ ಅವೇ ಸರ್ ಚೇಂಜಸ್. ಮಾತ ಪಿಕ್ಚರ್ ಲೆಕ್ಕ ನಮ್ಮ ಅವರ ಬಲ್ಯತ್ತೆ ಐಕಿ ಈರ್ ಸುರುಕು ಪೆಟ್ಟು ತಿನ್ಪಿನಿ ಬೊಕ್ಕ ಸೇಡು ತೀರ್ಸವನು ಸೂಪರ್ ಬಾರ್ ಲಾಕ್ ಆತನು. ಅವು ಒಂದು ಆಕಲ ಕಾಕಲ ಮೆಲ್ಲ ಹಾಕಿರ ಬನು ಸರಿ ಪೊಸಿಷನ್ ಗಟ್ಟಿ. Okay camera ready. ಈ ರೈಟ್ ಕುಲ್ಲೆ ಓಕೆ ಕಾರ್ದ ಮಿತ್ತು ಕಾರ್ ಬಾಡ್ಲೆ. ಕೊರ್ನ ಕಾಸು ಪಿರಕೇಂಡ ಓಂಡು ಅಣ್ಣಗೆ ಆವಾಜ್ ಬಾಡ್ವನ ಅತ್ತೆ ಕೊರ್ಪಿನ ಕಾಸು ಕೊರಂದೆ ನಿನ್ನ ಸ್ಟೈಲ್ ಬೇತೆ ಮರ್ಯಾದೆ ಕಾಸು ಕುರಿಯ ಒಕ್ಕ ಸ್ಟೈಲ್ ಮಲ್ಪು ಕಾಸು ಕೊರ್ಪನ ಜನ ಕಾಸು ಕೊರ್ಪು ಕಾಸು ಕೊರ್ಪು ಜನ ಪಾಡ್ಲೆ. ಮಗ್ಗ ಸೈಲ ಎಲ್ಲ ಶೂಟಿಂಗ್ ಬರ್ಬೇಕು. ಯಾನೇ ಕಾಸು ಪಾರ್ಟಿ ಯಾನೇ ಪೆಟ್ಟು ತಿನ್ನೋದು. ಲಕ್ಲೆ ಲಕ್ಲೆ ಸೂಪರ್ ಆತನ್ sir, super super ಆತನ್ ಸರ್. ಒಂದು ಸಾರಿ ಹೀರೋ ಅಪ್ಪನ ಲಕ್ಷಣ ಅಕ್ಕಲೊಂಜಿ ಏತ್ತ ಹಾಕೊಂಡಲ್ಲ ಬುಲಿಪ್ಪನಂಜಿ ಆಕ್ಟ್ ಮಲ್ತಾರತ್ತ ಒಂದು ಸರ್ ಬುಲಿಪ್ಪೆರ ಅಕ್ಕಲು ಇಂಕ್ ಚಾನ್ಸೇ ಕೊಡ್ಚಿರತ್ತ ಆಂಡಲ್ಲ ಅಂಜಿ ಇರ್ನ super acting sir. ಒಂದು ಓ ಕ್ಯಾಮರಾ ಆನ್ ಮಲ್ದುಜಿ ಸರ್. ರೀಶೂಟ್ ಮಲ್ಪುಗನ ಸರ್. ರೀಶೂಟಾ ಎರಡು ಪಾತ್ರ ಪೂರ್ತು ಬಿಸಿ ಬಿಸಿ ಬಂದು ಬರಂದಿತ್ತೇನೆ ಏಡಲಿಚ್ಚಿ ಇರೆಗೆ ಕಾಲ್ ಮಂತಂದಿತ್ತೆ ಎಂಕ ದಾದ ವಿಷಯ ಬೇಗ ಪನ್ನೆ ಐದು ಬೊಕ್ಕ ಯಾನೊಂದು ವಿಷಯ ಪನ್ಪೆ ಯಾನ್ ಬೊಕ್ಕ ಪನ್ಪೆ ಈ ದಾದ ಪನ್ಲೆ ಫಸ್ಟ್ ಇಜ್ಜಿಜ್ಜಿ ಫಸ್ಟ್ ಇರೇ ಪನ್ನುಡು ಐದು ಬೊಕ್ಕ ಯಾನ್ ಪನ್ಪೆ ಓಲಾಂಡಲುಂಡ ಮಾತ ವಿಷಯ ಇಲ್ಲ ಲೇಡೀಸ್ ಫಸ್ಟ್ ಸುರು ಕೀರೆ ಪನ್ನುಡು ಯಾನ್ ದಾಲ ಪಂಡೆ ಇರ್ ಬೇಜಾರ್ ಮಲ್ಪೆರ ಬಲ್ಲಿ ಈರ್ ದಾದ ಪಂಡಲ ಎಂಕ್ ಬೇಜಾರಿಜ್ಜಿ ಈರ್ ಫಸ್ಟ್ ವಿಷಯ ದಾದಂದು ಪನ್ಲೆ ಎಂಕ್ ಟೆನ್ಷನ್ ಕೊರೊಡ್ಚೀರು. ಅವು ಆಕ್ಚುಲಿ ಯಾನಿರೇನು ಓ ಅವರ ಪನ್ಲೆ ಬೇಗ. I love you ಸೂರ್ಯ. ನಮಸ್ಕಾರ. ನಿನ್ನ ನಮಸ್ಕಾರ ಗೋಡೆಗೆ ಹಾಕಿಯ ಮೂಲು ಹಾಲಿ M L A ಬತ್ತದ ನಮಸ್ಕಾರ ಹಾಕೊಂಡಲ್ಲ ಪಿರ ನಮಸ್ಕಾರ ಹಾಕೊಳಕ್ಲಿದ್ದೀರ ಯಾನ್ ಏರೆಂದು ಗೊತ್ತಾಡ ಬಾಬು ಪಿಸ್ಟ್ಲರಿ ಬಾಬು ಬೇತ ಕಂಬಿದ್ ನಕ್ಲೆ ಬಿಚ್ಚಾಪನು ದಾದ ವಿಷಯ ಕೊರೆಪು ಕೊರೆಪೆರೆ ನಾಯತ್ ಬಿಸ್ಲರಿ ಬಾಬು ಪಚ್ ಮೇ ಕೊಟ್ಟೋಡ ನಿನ್ನ ಸ್ವರಬುಂಡ ಬೇತದಾಲಕ್ಕೇನುಜಿಯ ಕೊರೆಪುನ ನಾಯಿ ಚುಚ್ಚುಜಿ ಅವಿರ್ನ ತಪ್ಪು ಕಲ್ಪನೆ ಯಾನು ಚುಚ್ಚಿಯಂಡ ಅರ್ಧ ಕಿಲೋ ಮಾಸ ಹೊರ ಚುಚ್ಚಿದು ತೂಲ. ಏಯ್ ಪೊಲೀಸ್ ಈ ಜಾಸ್ತಿ ಪಾತಿರೊಂದಿಲ್ಲ ತಲ ಕಾಸು ಬೋಡು ನಾನ ಕೇನು ಐನಾ ಪತ್ತ ಐವನ ನೂತ ಏತ್ ಬೋಡು ಐನ್ ಕನ್ ತಕ್ಕುವೆ ಏಟ್ಟೆಡ್ ಎಂಕ್ಲ ಜವನೇರನ್ ರಿಲೀಸ್ ಮಲ್ಪು. ಐಟೆ ಗೊತ್ತಾಪುಣಿ ಏತ್ ಮಲ್ಲ ಚಿಲ್ಲರೆ ಜನ ಅಂದು ಚಿಲ್ಲರೆನೆ ನೋಟ್ ಆಪುಣಿಯ ತರತೆ ಬಿತ್ತು ಕಾರ್ದಿ ತೋರ್ತುನ ಪಾತಾಳ ಬಸ್ ಎರಡು ಪಾತಾಳಡು ಪುಲ್ಲ ಯಾನೆ ಬಿಸ್ಲರಿ ಬಾಪು. Cool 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 ಕೋಪ ಬೊಡ್ಚಿ ಮ್ಯಾಟ್ರಿಕ್ ಬಲೆ ಇರೆಗಿ ಡೀಲ್ ಓಕೆ ನಾಂಡ ಈ ಕಬಾಬ್ ತಿನ್ಲಿ. ಎನ್ನ ಕಬಾಬ್ನ ಎಂಕೆ ಕೊರ್ದು ಎನ್ನನೆ ಮಂಗೆ ಮಲ್ಪೋನ ಅಪಗಿರಿಗೆ ಡೀಲ್ ಓಕೆ ಆತು ಜಿನ್ನಾಂಡು ದೆಪ್ಪಿಯ ಒಂದು ಏರ್ ಬೆಚ್ಚ ಬೆಚ್ಚ ಕಬಾಬ್ ದಕ್ಕಿನಿ. ಯಾನ್ ದಕ್ಕಿನ್? ದಾಯಗ್ ನಿಕ್ಕ ತಿನ್ನಿಯರೆ. ಎಂಕ ತಿನ್ನಿಯರೆನಾ? ಏತಿಲ್ಲ ನಾನೇ ಕಬಾಬ್ Durga Shetty, you are under arrest. ಯಾನ್ ವಾ ತಪ್ಪು ಮಲ್ತೆ ಅರೆಸ್ಟ್ ಮಲ್ತೊಂದುಲ್ಲ ವಾರಂಟ್ ಕನದೇನಾ? ನಿನ್ನಂಚಿನ ಮರ್ಲನಾಯನ್ ಪತ್ತರ ವಾರಂಟ್ ದಾಯ್ಕ್ಯಾ ತಂಕೆತ್ತಿಂಡ ಯಾವ್. ಈ ಸೂರ್ಯಗೆ ಬೊರ್ಚಾಂದಿನ ಮಲ್ಪುನಗ್ಲೆನ್ ತೂನಗ ನೆತ್ತಿಡಿ ಜ್ವಾಲಾಮುಖಿ ರಟ್ಟುಂಡು ಅಪಗ ವಾ ದೇವೇರ್ ಬತ್ತಂಡಲ ನಿನ್ನ ಬದುಕ್ಯಾರ ಆಪುಜಿ. ಯಾನು ವರ ಡಿಸೈಡ್ ಮಲ್ತಂಡ ಅಂಡು ಮುಗಿಂಡು. No logic, only magic. ಬಾರಿಮಲ್ಲ rowdy Durga alias Durga Shetty. ಮೇಟ್ ಬೊಲ್ದು ಕುಂಟು ಕೆಕ್ಕಿಲ್ಡ್ 4 chain imported car ಪಿರೋಡ್ 4 ಜನ ಇತ್ತಿ ಸಾತಿಗೆ ಈ ಕುಡ್ಲಾಗೆ ಮಲ್ಲ ಪಿಲಿ ಪಂದೆನ್ನುದನ ಮೇನ ಮೇಟಿತ್ತಿನ ಮತ ಬಿಚ್ಚ ದೆಪ್ಲೆಯ ಏತ್ ಕರ್ಮ ಮಂತದೇನ ದಾನ. ಈ ಕರ್ಮನ್ ಕಳೆಯರೆ ಮೆಗ ಗಂಗಾ ಸ್ನಾನ ಮನ್ಪಾಲೆ. ಸತ್ಯ ಸರ್, ನಿನ್ನ ಪೊಲೀಸ್ ಸರ್ವಿಸ್ ಕಲ್ತಿನಂಚಿನ ಮಾತ ವಿದ್ಯೆನು ಮೆನ ಮಿತ್ತ ಪ್ರಯೋಗ ಮಲ್ಪಲೆ. ತೆಲಿಪು ದುರ್ಗಿ ತೆಲಿಪು ದಾಯಗುಂತಾಯ ಏನನ್ನು ತೂಯಿನ ಕೂಡಲೇ ನಿನ್ನ ಮಸ್ಸರ ದುರಂಕಾರ ಸೇಡ್ದ ಕುಶಿತ ತೆಲಿಕೆ ಉಂತುದು ಪೋಂಡ. ಈತಿನೆಟ್ಟ ನಿನ್ನ ಬಾಡಿಡು ವಾವಾ ಪಾರ್ಟ್ಸ್ ವರ್ಕ್ ಅಂದಿತ್ತು ಅವು ನನ್ನ ವರ್ಕ ಪೂಜೆ ದಾಯಪಂಡೆ. ಈ ಸೂರ್ಯ ಮುದ್ದೇಲಿ ಕೈಪಾಡ್ದು ಕುಂಟಿದೆ ಪರಬೈದೆ. ಏ ಸೂರ್ಯ, ಈ ಪುಂಟು ದೆಪ್ಪನ ಯಾನ್ ಪುಂಟು ದೆಪ್ಪನಂದು ಯಾನ್ ಪನ್ಪುಜಿ ಅವೆನ್ ಟೈಮ್ ಪನ್ಪುಂಡು. ಈ ದುರ್ಗಿನೆ ದುರ್ಡು ಕಂಕನ ಕಟ್ಟದು ತೊಡೆ ತಟ್ಟದು ಮೀಸೆ ತಿರ್ಗೈನಕ್ಲು ಎಡ್ರಸಿ ಜನ ಜಾಗಡುಲ್ಲೇರು ಅಕಲು ವಾವಾ ಜಾಗಡುಲ್ಲೇರು ನಿನ್ನ ಸೀನಿಯರ್ ನಕಡ ಕೇಂದ್ರ ತೆರೆಯೋನು ನಿಕ್ಕಲ ಅಲ್ಪ ಅಡ್ರೆಸ್ ರೆಡಿಯಾದು ಜಾಗ್ರತೆ. ಏ ದುರ್ಗಿ, ಎಂಕಿ ಅಡ್ರೆಸ್ ಲಿಸ್ಟ್ ಮಲ್ಪುನೇಡ್ ದುಂಬು ನಿನ್ನ crime list ready ಆತನು ಹಿಂದೇನೋರ ತೂವನು ನಿನ್ನ ಸೈಲೆಂಟ್ ಆದ್ಲೆತ್ತಂ ಪೋಡು ಎನ್ನದಿತ್ತೆ ಆಂಟ ಮೋಲ್ ವಾಯ್ಲೆಂಟ್ ಆದು ಎಂಕೆ ಜವಾಪಾಡ್ಯ ನನ್ನ no silent only violent. ಮೊಲನ್ ಹೋಯ್ತಂಬಲಯ ಬೊರ್ಚಿ ಸೂರ್ಯ ತೂಟು ಗೊಬ್ಬರ ಬರೊಚ್ಚಿ ಅವೇ ತೂಕು ಬೂರ್ದು ಬಸ್ ಪಾಪ ಪನ್ಪಿನ ಸತ್ಯ ನಿಕ್ಕು ಗೊತ್ತುಪಡು. ಅವೇ ತೂಕು ನೀರ್ ಬೂರ್ಡ ಅವು ತೆಕ್ಕುಂಡು ಪನ್ಪಿನ ಸತ್ಯ ನಿಕ್ಕಲ ಗೊತ್ತುಪಡು. ಈ ದುರ್ಗಿನೆದ್ದಡು ಗೊಬ್ಬಿನಕ್ಲಿ ಏರ್ಲ ಜೀವಂತ ಒರಿದಿಜೇರು ಸೈತ್ ಸಮಾಧಿಯ ಸೇರ್ದಿನಿ. ಸಮಾಧಿ ಸೇರ್ವೆನಾ ಅತ್ ಸಮಾಧಿ ಸೇರ್ಪಾವೆನಾ ಪಂದ್ ಯಾನ್ಲ ತೂಪೆ. ಈ ಸೂರ್ಯ ಒಂಜಿ ಸತ್ಯ ಡಿಸೈಡ್ ಮಂತೆಂಡ ಮುಗಿಂಡು ಯಾನ್ ಎನ್ನ ಪಾತೆರನೇ ಕೇನುಜೆ. No logic, only magic. ಮೊಲ ಹೋಯ್ತಂಬಲಯ ಸೂರ್ಯ ಬೊರ್ಚಿ ಸೂರ್ಯ. ಏಯ್ ಸೂರ್ಯ, ಹಾ ಮನಿ ಪಂದ ಬಲ ಬಲ. ಏ ಇನ್ಸ್ಪೆಕ್ಟರ್ ಬೊರ್ಚಿ ಗಂಟೆಗತ್ತು ಸೂರ್ಯ ಬಲ. ವಾರೇ ವಾ, ಇಡೀ ಕುಡ್ಲಡೆ ಮೀಂದಲಕ ರಟ್ಟೊಂದಿತ್ತಿನೇ ಇನಿ ನೀರ್ ತೂನಗ ನಡ್ಗೊಂದಲ್ಲತ್ತ ನಡುಗೋಡೆ ಇಜಿಂಡ ಯಾ ನಡ್ಗಾವೆ ಬೇತಕಲ್ನ ಜೀವನಡು ಗೊಬ್ಬು ಗೊಬ್ಬುದು ಪೋಡಿಗೆ ಪನ್ಪಿನೇ ಮದತ್ ಪೋದಿತ್ತನತ ಪಾಪ. ಬೆಚ್ಚ ನೆತ್ತೇರಿ ಗೊಬ್ಬ ಒಂದಿತ್ತು ಇತ್ತೆ ನೆತ್ತೇರಿ ಚೌಲಿ ಆದುಪ್ಪೋಡು ಅಂಚ ಪೋಡಿಗೆ ಆತನತ್ತ. ಸೂರ್ಯ ಬೊರ್ಚಿ ಬೊರ್ಚಿ ಉಂತ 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 ನಿಕ್ಕ ದಾದ ಪಂಡುಲ ಕೇನೆ ಕೊರಪೆ ಪತಂಬು ಪತಂಬು ಅಂಡ ಈ ಐಸು ನೀರ್ದ ಗೊಬ್ಬು ಉಂತಾವ ಮರ ತಡೆರಾಪುಜಿ ಎಲ್ಲ ಮೀಡಿಯದ ಕ್ಲಿಮಿನ ವಿಷಯ ಗೊತ್ತಾಂಡ ಎನ್ನ ಮರ್ಯಾದೆ ಮೂಜು ಮುಕ್ಕಲಿಗೆ ಮಾರದು ಪೋ. ಯಾನೇ ಕಟ್ಟಿನ ಸಾಮ್ರಾಜ್ಯ ನುಚ್ಚು ನೂರಾದು ಪೋ. ಎನನು ಎನನು ತೂದು ಪೋಡೆಂದಿತ್ತಿನ ನಾಯಿ ಎಂಕೆ ಚುಚ್ಚನೆ ಬರು ಯಾವ ಯಾವ ಆಪುಜಿ ಆಪುಜಿ. ಚುಚ್ಚೋಡು ನಿಕ್ ಚುಚ್ಚೋಡೆ ನಿಕ್ ಏತ್ ಸತಿ ವಾರ್ನಿಂಗ್ ಮಲ್ದೆ ಇಂಚಿನ ಮಾತ ಇಲ್ಲಿಗಲ್ ಆಕ್ಟಿವಿಟೀಸ್ ಉಂತಾವಡ್ ಬಂದು ಆಂಟೈ ಉಂತಾದ. ಓ ಆಯನ ಜಾಗೆಡು ನಾಯಿಲ ಪಿಲಿಯೇ ತಾಕತಿತ್ತನ ಒರೇ ತಾಂಟಿಯ ದಾದಾ. ಸೂರ್ಯ ಕುಡ್ಲದ ಗಲ್ಲಿ ಗಲ್ಲಿಡಿಕೇನು ಈ ದುರ್ಗ ಶೆಟ್ಟಿ ದಾದಾ ಪಂಡದು. ಹತ್ತೇರಿಕೆ ವಾರೆ ಮೇರೆ ಬೇಟೆ. ಈತನೆಟ್ಟ ಇಜ್ಜಂದಿನ ಗಟ್ಸ್ ಇತ್ತ ಒಲ್ತು ಬರ್ತೀನಿ. ಈ ದುರ್ಗಾ ಶೆಟ್ಟಿಡಲ ಇತ್ತು ಗಟ್ಸ್ ಉಂಟ. ನಿನ್ನ ಪ್ರಾಯ ಕರೆದೆ ಈ ಪ್ರಾಯಕ್ಕೆ ಬೈದಿನಿಯಾ? ಇನಿ ತೂದೇ ಬುಡ್ಕ ಈ ಯಾನ ಪಂಡದು. ಅಂಚಂಡ ಸವಾಲಿಗೆ ಸವಾಲ್. ತಿಗಲೆ ಬೊಟ್ಟುದು ಆಂಕಾರಡು ಮೆರೇನಕಲು ಮಾತೆರ್ಲ ಮಣ್ಣು ಮಣ್ಣಾಯರು. ಆಫ್ಟರ್ ಆಲ್ ಈ ಒಂಜಿ ಪೊಡಿ ರೌಡಿ. ಎಂಕ್ ಕರ್ನಾಟಕದ ಓಲ್ ಬೋಡಾಂಡಲ ಸರ್ವಿಸ್ ಮಲ್ಪೊಲಿ. ಅಜ್ಪ ವರ್ಷ ಮುಟ್ಟ ಈ ಕಾಕಿಯನ್ನ ಮೈಟುಪ್ಪುಡು. ನಿನ್ನಂಚಿನಕುಲು ಎನ್ನಂದನೆ ಎನ್ಕೌಂಟರ್ ಆತ್ ಪೋಪೇರು. ಈ ಸೂರ್ಯ ವರ ಡಿಸೈಡ್ ಮಲ್ತನ ಮುಗಿಂಡು ಯಾನ್ ಎನ್ನ ಪಾತ್ರನೇ ಕೇನು. No logic, only magic. Satya sir, ಈ ಪಿಲಿಕ್ ಸ್ಪೆಷಲ್ ಅದು ನಾನೋರ ಟ್ರೀಟ್ಮೆಂಟ್ ಶುರು ಮಾಡ್ತೀಯ. ತಪ್ಪೇ ಸೂರ್ಯ ಬುಡ್ಪೆ ಮಾತ ಬಿಡ್ದು ಬಿಡ್ಪೆ ದಾತದೆ ಈ ಊರನ್ನೇ ಬಿಡ್ದು ಬಿಡ್ಪೆ. Good, very good. ಇತ್ತ ಗೊತ್ತಾಣ ನಿಕ್ಕಿ ಸೂರ್ಯ ದಾದ ಪಂದು ನಿಕ್ಕುಲ್ ಮಾತ ರೋಲ್ ಕಾಲ್ ಮಲ್ತು ಬದುಕು ನಕುಲು ಇರುವ ವರ್ಷೋಡ್ ದುಂಬಿ ಎಂಚ ಬೊಂಡದ ಬೇರೆ ಮಲ್ತೊಂದಿತ್ತಾನ. ಆ ಬೊಂಡ ಆ ಬೊಂಡ ಆ ಬೊಂಡ ಪಂದು ಅವೇ ಮಲ್ತೊಂದಿತ್ತನ ಸರಿ ಇಜ್ಜಿಂಡ ನಿಕ್ಕಲ ಒಂದುವೇ ಗತಿ ಕೋಡಿಯ ಇತ್ತದ ಕಂಬ್ಳದ ಎರುವೇ ಹಾಕಂದೆ ಬಲ್ಪುಂಡಿಗೆ ನಾನು ನಿನ್ನಂಚಿನ ಎರ್ಮೆ ವಾಲೆಕ್ಕ. ಏಯ್ ಹೋಯ್ತಂಬಲೆ ಬಲನೆ ದುರ್ಗಿ ನಮ್ಮ ನಮ್ಮ ಚುಚ್ಚಣ್ಣ ನನ್ನ ದಾಲ ಪ್ರಯೋಜನ ಇಚ್ಚಿ ಇತ್ತೆ ನಮ್ಮ ರಡ್ಡು ಜನ ಒಟ್ಟಾದ ಆ ಸೂರ್ಯಗೊಂಜಿ ಗತಿ ತೋಜ ಅಂದು ದುರ್ಗಣ್ಣ ನಮ್ಮ ಇಂಚೆನೆ ತಾಂಟೊಂದಿತ್ತಿಂದ ಆ ಸೂರ್ಯನ ಎಡ್ತ ಹತ್ರ ಕೊಂಚ ನಿನ್ನ ಕಾಟದ ಪುಗೆಯಾಂತು ಓಡಾಪುಂಡು ಇಚ್ಚ ಎನ್ನ ಕಾಟದ ಪುಗೆಯಿತು ಓಡಾಪುಂಡು. ಐಕೆ ನಮ್ಮನೆ ಸೇರೊಂದು ಆ ಸೂರ್ಯ ಕಂತು ನೆಡು ದುಂಬು ಈ ಸೂರ್ಯಗ ಕಂತ ಓಡು ಐಕ್ ನಮ ಒಟ್ಟಾವು. ಸೂರ್ಯ ಈ ಪೋಯ ಮಗ ದಾನೆ ಒಂಥರ ಅಲ್ಲ ನಂದಿತಾ ದಾಲೆಜ್ಜಿ ದಾದನ್ಲ ಪನತ ದಾದ ಪನಡು ಫಸ್ಟ್ ಎಂಕಲ್ನ ಬೇರೆ ತಿರುಗುವರು ಬೊಕ್ಕ ಈ ಆಣಲೆ ಇಂಚಪ್ಪ ಎಂಕುಲ್ ನಿಕಲ್ನ ಸಾದಿಗೆ ಬಂದಾಗ. ಏ ನಂದಿತಾ ಈ ನೆಕ್ಕುಪುರ ದಾಯ ಮಂಡುವೆಚ್ಚ ಮನ್ಪ ಎನ್ನ ಬೆಲೆ ದಾದಂದು ನೀ ಗೊತ್ತುಜ್ಜ. ಆ ಸೂರ್ಯಗ ತುಳುನಾಡು 14 ಗಂಟೆ ಬೇಲೆ ಅಂಡ್ ಈ ಸೂರ್ಯಗೆ 24 ಗಂಟೆ ಬೇಲೆ. ಎನ್ನ ಇಲ್ಲಡ ದಾಲ ಹೆಚ್ಚು ಕಮ್ಮಿ ಆಂಡಲ ಅರ್ಜೆಂಟ್ ಗೆಂಕ್ ಪೋರಾಪುಜಿ. ಈ ಡೈಲಾಗ್ ದಾಲ ಕಮ್ಮಿ ಇಜ್ಜಿ ನಂದಿತಾ ಅನ್ ಪನ್ಪಿನೇನ್ ಕೇನು ಹೆಚ್ಚಿನೇನ್ ಕೇನು. ಈ ಎನ್ನ ಮಿತಿ ದೀತಿನ ಮೋಕೆನ ತೆರಿಯಂದೆ ನಿನ್ನ ಮಿತಿ ಯಾನ್ ಕುಸಲ್ ಗೊಬ್ಬುದು ನಿನ್ನ ಜೀವ ಪೋಪುನ್ ಪೊಣ್ಣದ ಯಾನ್ ಏನೇ ದಿಚ್ಚಿ ನಿನ್ನಂಚಿನ ಮುಗ್ಧ ಪೊನ್ನಾಡು ಎನ್ನಂಚಿನ ಕುಲಿ ಯಾಪಲ ಕುಸಲ್ ಗೊಬ್ಬೆರ ಬಲ್ಲಿ ಈತ ಮತ ಮಲ್ತಿನ ಆ ಸಂತನು ಏರ ಯಾನಮ್ಮ ರಾಬರ್ಟೆ ಬಾಕಿಲ್ ದೆಪ್ಪಲೆಮ್ಮ. ರಾಬರ್ಟ್ ಪಂಡ ಏರ್ ಬಂದು ಗೊತ್ತುಜ್ಜಿ ಅಮ್ಮ ದಮ್ಮ ಬಾಕಿಲ್ ದೆಪ್ಪಲೆ. ನಮಗೆ ರಾಬರ್ಟ್ ಸೈತಬೋದು 15 ವರ್ಷ ಆಂಡ್ ಅಂಚ ದಾಯ ಪನ್ಪರಮ್ಮ ಬತ್ತಿನ ಕೊರಳಿರನ ಮೋನೆ ತುದು ಪೋಪೆಮ್ಮ. ಅಮ್ಮ ಅಮ್ಮ ನನ್ನ ಹಿರಿಯ ತತ್ತದಲ್ಲ ಮೋನೆ ತುಸ್ಪೋಜಮ್ಮ ಹೊರಂಗೀರ್ನ ಮೋನೆ ತುಯರ ಆಸೆ ಆತನಮ್ಮ. ಬಾಕಿಲ್ ದೆಪ್ಪಲೆಮ್ಮ ಅಮ್ಮ ಬಾಕಿಲ್ ದೆಪ್ಪಲೆಮ್ಮ. ಅಮ್ಮ ರಾಬರ್ಟ್ ಮಗ ಬಲಮ್ಮ ಬಲ ಮಗ. ಮಗ ಸೂರ್ಯಕಾಂತನ ಪೊರ್ತುಡು ದಿನೋಲ ನೀನನೇ ಇನ್ನೊಂದಿತ್ತೆ ಮಗ. ಈತ ದಿನ ಓಲಿತ್ತ ಮಗ. ಕತ್ತಲದ ಬದುಕು ತೋಜಂದಿನ ಸಾದಿಡು ಪೋಂದಿತ್ತಮ್ಮ. ನನ್ನ ಮಾಪ್ ಮನ್ಪ್ಲಿ ಆ ದೇವೇರ್ನ ಕಿತ್ತಾಂಡಲ ಕಣ್ಣು ಬಡ್ದು ಎಡ್ಡೆ ಬುದ್ಧಿ ಕೊರಿಯರತ್ತ ವನಸ್ ಮಂತನ ಮಗ. ಕುಲ್ಲು ಮಗ ಏನ್ ವನಸ್ ಕನಪ್ಪ. ದಿನೋಲ ನಿಕ್ಕೊಂಜಿ ಪುಂಡಿ ನೊಪ್ಪುಂದೆತ್ತಿ ಹೊಂದಿತ್ತೆ ದೇವೇರ್ ಮಲ್ಲಾರ್ ಯಾನು ಕಣ್ಣು ಮುಚ್ಚಿನೆಡ್ದುಂಬು ನೀನಂತ ಉಪ್ಪುನ ಭಾಗ್ಯನ ಹೆಂಕ ದೇವೇರ್ ಕೊರಿಯರ್. ಅಮ್ಮ ಈರಿಂಚ ದಯ ಮಾತ ಪಾತಿರೋರು ಯಾನಿಲ್ಲೇ ಬಾಲೆಡ್ದು ಈರ್ನ ಜಕ್ಕಿಲ್ಡು ಬುಲಿತೀನಿ ಎಂಕ ತಪ್ಪಾತನಂದು ಗೊತ್ತುಂಡು ಏನನ್ನ ಮಾಪ್ ಮಲ್ಪಲೆ ಅಮ್ಮ. ಯಾನ್ ಸೈತಂಡ ಎನ್ನ ಪುನಃ ದೆಪ್ಪೆರೆ ಏರ್ಲ ಇಜ್ಜಿ ಬಂದು ಎನ್ನುತ್ತಿದ್ದೆ. ಈ ರಾಂಚ ದಯ ಮಾತ ಪಾತಿರೋನು ಯಾನಿತ ಮಸ್ತ್ ಬದಲಾತಮ್ಮ. ಈತ ನಟ ಆಯ್ನ ತಪ್ಪುನು ನನ್ನ ಮನ್ಪುಜಮ್ಮ. ಈ ಜೀವ ಮನ್ನಡು ಮನ್ನಾಪು ನಡೆ ಮುಟ್ಟ ನಾಲ್ ಜನ ಕೆಡ್ಡೆ ಮಲ್ತದ ಬದುಕು ಅತ್ತಂದೆ ತಪ್ಪು ಸಾದಿಗೆ ಯಾಪಲ ಪೋಪುಜಮ್ಮ. ಈತ್ ಯಾವ ಮಗ ಇಂಕ ಯಾನ್ ನನ್ನ ಸಂತೋಷ ಕಣ್ಮುಚ್ಚೆ. ಅಮ್ಮ ಇರನ ಬಾಯಡ ಅಂಚಿನ ಪಾತ್ರೆ ಬರ್ರೆ ಬಲ್ಲಿ ಈತು ವರ್ಷೋಡು ತಿಕ್ಕಂದಿನ ಸುಖ ಶಾಂತಿ ನೆಮ್ಮದಿನು ಇರೆಗೆ ನನಯಾನ್ ಕೊರ್ಪೆ. ಇರ್ನ ಋಣತ್ತ ಒಂಜಿ ಪಾಲಾಣಲ್ಲ ಯಾನ್ ತೀರ್ಸವೆ. ಸರಿ ಮಗ. ಈತ ನೆಟ ಏರ್ನಲ್ಲ ಅಂಕಕ ಪೂರಂದೆ ಬದುಕೊಂದಿತ್ತೆ. ಆಂಡ ಏನಿ ಈ ದುಡ್ಡು ಪನ್ಪನ ರಾಕ್ಷಸನ ಕೊರ್ದು ಏನನ್ ಮೆಚ್ಚ ಇರ್ಬೈದಾನ? ಇಜ್ಜಮ್ಮ, ಇತ್ತದ ಕಾಲೋಡು ವಾ ನಂಟಿರ್ದಲ್ಲ ಈ ಗಂಟೆಗೆ ಮಸ್ತ್ ಬಿಲೊಂಡಮ್ಮ. ದೊಡ್ಡು ದೊಡ್ಡು ಒಂದು ಪೋಯ್ ನಕ್ಲು ಮಣ್ಣಡು ಮಣ್ಣಾದ ಪೋಯಿರು. ಈ ಅಂಚಾಯರ ಬಲ್ಲಿ ಮಗ. ಕಂಡೋಡು ಬೆನ್ನಿ ಬೆನ್ಪಿನೆ ರೈತೆ ಆಪಿ, ಕಾಕಿ ಪಾಡ್ದು ಕಲ್ವನ್ ಪತ್ತನೆ ಪೊಲೀಸ್ ಆಪಿ, ಗಡಿಟು ಬೆಡಿ ಪತ್ತದ್ದು ದೇಶకు ಜೀವ ಕೊರಪುನೆ ಸೈನಿಕ ಆಪಿ. ದಾಯಗಮ್ಮ ಸಂಗೊಳ್ಳಿ ರಾಯನ್ನಿ, ಕಿತ್ತೂರು ರಾಣಿ ಚೆನ್ನಮ್ಮ, ಒನಕೆ ಓಬವ್ವ, ರಾಣಿ ಅಬ್ಬಕ್ಕ, ಮಹಾತ್ಮ ಗಾಂಧೀಜಿ, ಸುಭಾಷ್ ಚಂದ್ರ ಬೋಸ್, ಡಾಕ್ಟರ್ ಅಂಬೇಡ್ಕರ್, ಭಗತ್ ಸಿಂಗ್ ಮುಕ್ಲಿನ ಮಾತ ಪೆದ್ದಿನ ಅಪ್ಪೆ ಇರ್ನಂಚಿನೊಂಜಿ ಪೊಣ್ಣಮ್ಮ. ಒಂಜಿ ವೇಳೆ ಇರು ಪಂಡಿ ಪಾತೆರ ಪಾಡಿ ನುಪ್ಪು ಪಾಣದ ಯಾನ್ ಇರ್ನೊಟ್ಟಿಗೆ ಇತ್ತುದೆಂದಾಂಡ ಯಾಲೊಂಜಿ ಡಾಕ್ಟ್ರ ಇಂಜಿನಿಯರ ಪೊಲೀಸ ಪಣದ ಆತೊಲಿ. ಇರೆಗ್ ಬೊರ್ಚನ್ನ ಕಾಸು ಎಂಕಲ ಬೊರ್ಚಮ್ಮ. ಏತ ಕಷ್ಟಾಣ್ಲ ಮಲ್ಲೆಜ್ಜಿ ಬೇಕಾದ್ರೆ ಜಬಡದು ಬೆಂದು ತೀರೇನು ಸಾಂಕು ಅಮ್ಮ. ಹೌದಾದನ ಬೇಲೆ ಉಂಡು ಪಂಡತ್ತ ಮಗ, ಅವೇನ್ ಮುಗಿತದ ಬಲ. ಏನು ಹೋದು ಎಂಕುಲ ಇಲ್ಲಡೆ ತಿಂದು ಬುಲೈನ ನಾಯಿ ಎಂಕ್ಲೆಗೆ ಚುಚ್ಚರು ಬರ್ಪನ ಐಕ್ಯ ಪನ್ಪಿನಿ. ನಮ್ಮಕುಲು ನಮ್ಮಕ್ಕುಲೆ ಸಾಕಿ ನಾವು ಸಾದಿರಿ ಪೋಪಿನಕ್ಲ ಪಿರಡ್ ಪೋಪುನು ಪಂಡದು. ಈ ನಿಯತ್ತದ ನಾಯತ್ತದ ಎಂಕೆ ಎಪ್ಪನೆ ಗೊತ್ತುನು ಬಾ. ನಿಯತ್ತದ ಬಗ್ಗೆ ಬಾತೆರ್ನ ಹಕ್ಕು ನಿಕ್ಕಿಜ್ಜಿ. ಈ ಅಂಕ ಪೊಕ್ಕಡ ನುಪ್ಪು ಬಾರ್ದಿ ಜಯ ನಿಕ್ ಲಾಭ ಎತ್ತನು ಈ ನುಪ್ಪು ಬಾರ್ದ. ಆಣ್ ಮಗೆ ಆಯನ ಎ ಪಿರೋಡು ಬತ್ತದ ಬಿಸತಿ ಪಾಡುಜೆ, ನಿನ್ನಂಚಿನ ನಾಯಿ ಮಾತ್ರ ಪಿರೋಡು ಬತ್ತದ ಬಿಸತಿ ಪಾಡು. ಏಯ್ ಈ ಮಲ್ತಿನ ತಪ್ಪು ಸರಿಯ ಪಣದಿ ಆಲೋಚನೆ ಮಲ್ಪು ಒಕ್ಕ ಬಾತರಿ. ಈ ಪ್ರಪಂಚ ನಾಶ ಮರಪ್ಪುಂದಿನ ಬೇಲಿನ ನಿಕ್ಕು ಕುರಿ. ಈ ಕಾಸು ಪುದರು ಪನ್ಪುನ ಪಟ್ಟೊಡುಕುಲ್ಲೇರ ಆಸೆಗೆ ಪೋಂಡ ಚಟ್ಟ ಸೇರು ಬೇರೆ ಪಣ್ಣದು ಏನಂತೂ ಕಲ್ಪು ಏನನ್ನು ವರ ಮಾಪ್ ಮಲ್ತೆ ಸೂರ್ಯ ಮಾಪ್ ಮಲ್ತೇನೆ. ನಿನ್ನ ತಪ್ಪುನು ಮಾಪ್ ಮಲ್ಪೆರೆ ಯಾನೇರಿ ಈ ದೇವರ ನಡೆ ಪೋಂದುಲ್ಲತ ಆಲ್ಡನೆ ಮಾಪ್ ನಟ್ಲ ಬುಡಿಯ ಒಂದು ಬಲ. ಹೌದಾದನ ಬೇಲೆ ಉಂಡು ಪಂಡತ್ತ ಮಗ, ಅವೇನ್ ಮುಗಿತದ ಬಲ. ಜಾಗ್ರತೆ, ಬೇಗ ಪೋದು ಬಲ ಮಗ. ಈರ್ ದಾಯಿಗೆ ಬುಲಿಪೋರಮ್ಮ. ಈ ಡಿಪಾರ್ಟ್ಮೆಂಟ್ ಟ್ರಾನ್ಸ್ಫರ್ ಪೂರ ಇತ್ತಿನನೆ. ಈ ತುಳುನಾಡನ್ನು ಯಾನ್ ಬುಡ್ದು ಪೋಪುಜಮ್ಮ, ಅಂಚನೆ ಈ ತುಳುನಾಡ್ಲ ಏನನ್ ಬುಡ್ದು ಪಾಡುಜಿ. ನಿಕುಲ್ ದಾಯ ಬುಲ್ಪೋರು. ಈ ಕುಡ್ಲದ ಅಂಡರ್ ವರ್ಲ್ಡ್ ಏಪ್ಪಲೆ ನನ್ನ ಮದಪುಜಿ. ಒಂಜಿ ವೇಳೆ ತುಳುನಾಡ ಕ್ರೈಮ್ ಮಿನಿ ಕೂಡ ಸ್ಟಾರ್ಟ್ ಆಂಡ ಯಾನಿಡೆ ಪಿರ ಬರ್ಪೆಮ್ಮ. ನಿಕುಲ್ ದಾಲ ಮಂಡ ವೆಚ್ಚ ಮನ್ಪೊಡ್ಚಿ ಮಗ. ಈ ತುಳುನಾಡ್ದ ಮೋಕೆದ ಪಿಲಿ ಮಗ ಈ ಏಪಲ ಇಂಚನೆ ಇಪ್ಪೊಡು. ಮಾತ ಅಪ್ಪೆಮ್ಮೇಲ ತನ್ನ ಜೋಕುಲು ಅಂಚಪ್ಪೊಡು ಇಂಚಪ್ಪೊಡು ಪಂದ್ ಕನ ಕಟ್ಟುವೆರು. ಆಂಡ ಅಪ್ಪೆಮ್ಮನ ಆಸೆ ನಡಪಾದ ಕೊರ್ಪಿನ ನಿನ್ನಂಚಿನ ಜೋಕುಲು ಕೆಲವೇರು ಮಾತ್ರ. ನಿನ್ನಂಚಿನ ಮಗನ ಪಡೆಯಿನ ಎಂಕ್ಲೆನ ಸೌಭಾಗ್ಯ ಮಗ. ಈ ಎಂಕ್ಲೆಗ್ ಮಾತ್ರ ಈ ಇಡೀ ತುಳುನಾಡಿಗೆ ಎಡ್ಡೆ ಪುದರ್ ಕಂತು ಕೊರಿಯ.